ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಕಾರ್ತಿಸ್ ವ್ಲಾಗ್ಸ್. ಓಕೆ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಕಾರ್ತಿಸ್ ವ್ಲಾಗ್ಸ್ ಪಂಡೆ ನಿಕುಲ್ ಪೊಕ್ಕಡೆ ಕುಲ್ದಿತ್ತಾರ ದಾಯ ಪಂಡ ಯಾನು ತುಳುಟು ಪಾತೇರಿ ನಿಕುಲ್ ದಾಯ ಪಂಜರ್ ಇಂಕ್ ಓಕೆ ನಿಕುಲ್ ಪಂಡಲ ಇಂಕ್ ಕೇನುಜಿ. ಸೊ ಎನಿವೇಸ್ ಯಾನ್ ಏಪಲ ತುಳುಟು ಸ್ಟಾರ್ಟ್ ಮನ್ಪುನ್ಗೆ ಬೊಕ್ಕ ಏಪಲ ಯಾನು ಕನ್ನಡ ವ್ಲಾಗ್ಸ್ ಪಿರ ಸ್ಟಾರ್ಟ್ ಮಂತೈತೆ ಆನಿರ್ ಬೊಕ್ಕ ಇಂಚೆನೆ ಯಾನ್ ತುಳುಟು ಸ್ಟಾರ್ಟ್ ಮನ್ಪುನ್ಗೆ ಬೊಕ್ಕ ಪಿರ ಅವೇನು ಕಟ್ ಮಂತದ ಪಿರ ಕನ್ನಡ ಸ್ಟಾರ್ಟ್ ಮನ್ಪುನ್ಗೆ ತುಳುಟು ಪಾತಿರ್ದು ಅಭ್ಯಾಸ ಅದು ಪೋತುಂಡು ತೋಜೋಡೆ ಇಂಕ್ ಲೆಪಂಡ ಏತು ದಿನ ಯಾನ್ ತುಳುಟೆ ಮಲ್ತೊಂದಿತ್ತೈತೆ ಐದು ಕನ್ನಡ ಮಲ್ತೊಂದಿತ್ತೆ ಬಟ್ ದಾದನ ಯಾನ್ ಇಲ್ಲಡ್ಲ ಪಾತಿರ್ವೆ ಮೊಬೈಲ್ ಇಡ್ಲ ತುಳುಟೆ ಪಾತಿರ್ವೆ. ಸೊ ಅಂಚಾದ್ ಪಾತಿರ್ದು ಅಭ್ಯಾಸ ಅದು ಪೋತುನ ಅದು. ಸೊ ಇತ್ತೆ ಯಾನ್ ಗಲ್ಗೆ ಗೊರ ಯಾನ್ ಚೇಂಜ್ ಮನ್ಪುನು ಎನಿವೇಸ್ ಪಂಡ ಈ ವ್ಲಾಗ್ ಇತ್ತೆ ತುಳುಟ್ ಸ್ಟಾರ್ಟ್ ಮಂತದಾದಂಡು. ಸೊ ದಾಯ್ ಅವೆನ್ ಡಿಸ್ಕಂಟಿನ್ಯೂ ಮನ್ಪುನು ಐಟೆ ಕಂಟಿನ್ಯೂ ಮಂತು ಬುಡ್ಕ ದಾದ ಪಂಡ ಇನ್ನು ಶನಿವಾರ ದಾಯ್ ನಿಕುಲ್ ಕೊಡಿದ ವ್ಲಾಗ್ ಸರಿ ತೂತಿನೇ ಇಜ್ಜಿ ತೂಲೈತೆ. ಪ್ಲೀಸ್ ಕೀಪ್ ಸಪೋರ್ಟಿಂಗ್ ಮೀ. ನಿಕಲ್ನ ಸಪೋರ್ಟ್ ಇಜ್ಜಂದೆ ಯಾನ್ ಎಂಚ ವ್ಲಾಗ್ಸ್ ಮನ್ಪುನು ಹೆಂಗೆ ಮೋಟಿವೇಶನೇ ತಿಕ್ಕುಜಿ ಬಟ್ ಸ್ಟಿಲ್ ನಿಕುಲ್ ತೂತು ಜರ್ಡಲ್ಲ ಕೊಡಿದ ವ್ಲಾಗ್ ಆತು ಜನ ತೂತು ಜರ್ಡಲ್ಲ ಯಾನ್ ಇನಿ ವ್ಲಾಗ್ ಮಂತೊಂದುಲ್ಲ ನಿಕಲಿಗೋಸ್ಕರ. ಸೊ ದಾದ ಪಂಡ ಕಾಂಡೆ ಅಲ್ಲೇ ಪಿರಾಡ್ದು ಕುಂಟದ ಸ್ಟ್ಯಾಂಡ್ ತೋಜುಂಡೆ. ಸೊ ಏತು ಬರ್ಸ ಉಂಡು ಕುಡ್ಲದ ಕಲೆ ಗೊತ್ತುಪು. ಓ ಮೈ ಗಾಡ್ ಏನ ಕೈ ಬೀನೆ ಆಗುಂಡು ಏತು ಬರ್ಸ ಉಂಡು ನಾನು ಕುಡ್ಲದ ಕಲೆ ಗೊತ್ತುಪು ಇನ್ನೊಂಚೂರು ರಿಲೀವ್ ಆತುಂಡು ಬರ್ಸ ಪಂಡ ಉಳ್ದಿಯೋಡು ಮೊಬೈಲ್ ಪಣ ಒಂಚೂರು ಒಂಜಿ ಎಲ್ಲಿಯ ಬ್ರೇಕ್ ದೆತ್ತುಂಡು ಬಸ್ಸಾಗ್ಲ ಗುರುವಾರ ಜೋರ್ ಬರ್ಸೈತಿನ ಕಾರಣ ಶುಕ್ರವಾರ ಜೋಕ್ಲೆಗ್ ಶಾಲೆಗೆ ರಜೆ ಕೊರಿಯರು ರಜೆ ಕೊರ್ನಾನಿ ಬರ್ಸ ಒಂತೆ ಕಡಿಮೆ ಆಪುಂಡು ಏಪಲ್ ಎವ್ರಿ ಇಯರ್ ಅಂತುಪೆ ಶಾಲೆಗೆ ಪೋಯಿ ನಾನಿ ಬರ್ಸ ಜೋರ್ ಪುಂಡು ಶಾಲೆಗೆ ರಜೆ ಕೊರ್ನಾನಿ ಬರ್ಸ ಕಡಿಮೆ ಆಪುಂಡು. ಸೊ ಅಂಚ ಒಂತೆ ಕಡಿಮೆ ಆತುಂಡು ಬೊಕ ಇನ್ನೀರಿ ಈ ಸ್ಕೂಲ್ ಉಂಡು ಬಟ್ ದಾದನ ಇನ್ನಿ ಒಂಚೂರು ಕೋಳಿರ್ದಂತೆ ಬರ್ಸ ಕಡಿಮೆ ಆಯ್ತು. ಫಸ್ಟ್ ಟೈಮ್ ಬರ್ಸ ಅಂಚ ಬ್ರೇಕ್ ದೆತ್ತೋದಿನಿ ಸ್ಕೂಲಿಗೆ ಪುನಗ ಸ್ಕೂಲಿಗೆ ಪುನಗ ಜೋರ್ ಆಡ್ಬಟ್ಟ ಒಪ್ಪುಂಡು ಬರ್ಸದ. ಓಕೆ ಈ ವರ್ಷದ ಕತೆ ಇಂಚ ಅಂಚಕೊಂಡು ಪೂರ ಉಳ್ಳಾರುಂಡು ಪಿದೈ ಪಾಡೋಣ ಒಂದು 10 ಸಲ ಪಿದೈ ಪೋಡಾಪುನು ಕನೌಡು ಪಾಡೋಡು ಮೊಕ್ಕ ಈ ಶನಿವಾರದ ಕಾಣಿದ ಬೇಲೆ ಪೂರ ಆತನಿ ಇನಿ ಕ್ರಾಬ್ ಉಂಡತೆ ದೆಂಜಿದ ಸುಕ್ಕ ಸ್ಪೆಷಲ್ ಬೊಕ್ಕ ಟೊಮೆಟೊ ಸಾರು ಉಂಡು ಬೊಕ್ಕದಾದ ಉಂಡು ಬೊಕ್ಕ ಆತಿನ ರಡ್ಡುಂಡು ಬೊಕ್ಕದಾದ ವಿಷಯ ಪಂಡ ಐತೆ ತಾನು ಖುಷಿಗಿಲ್ಲ ನೆರೆದು ಬತ್ತೆ ಆಯ್ತಾ ವಿಡಿಯೋ ದೇಚಿ ಅಂದು ನೆರೆದಿಯ ಪಂಡ ನಿಗು ಅಂಚ ನೋಚಿ ಏತ್ ನೆರ್ಪೋಲು ಮೊಲು ಒಂದು ಕಂಪ್ಲೇಂಟ್ ಕೊರಚಿ ಹೋಗ ನೆರ್ನಿ ಪಡ್ದು ಸ್ವೀಟ್ ಅದ್ ನೆರಿಯೇ ದಾಯ ಪಂಡ ಅವತ್ತಡ್ಡೆ ಪಾಡ್ದಿನ ಏನ ಪ್ರಸಾದ ಪೂರ ಲಿಕ್ ಮಂತದನು ತಿಂದು ಖಾಲಿ ಮಂತದನು ಪ್ರಸಾದನೇ ಇಜ್ಜಿ ತಟ್ಟಿದ್ದು ನಾನು ಒಂಚೂರಿದ್ದೆ ಪೊರ್ತಾಯಿ ಬೊಕ್ಕ ಬುಟ್ಟೆ ಅಪ್ಪಾಗ ಪೂದಿತ್ತೆ ಆ ಪೂರ್ಲ ತಿಂದಿದ್ದು ಶೋ ಕೂಡ ಪೀಸ್ ಮಂತದ ಪಾಡೋಡು ಅಲ್ಪ ಒಂದು ಎಂತೆಲ್ಲ ಖುಷಿತ ಕತೆ. ಸೊ ಮಸೂರಿ ನಾಡು ಕನ್ನಡ ಮಂತದತ್ತೆ ಈಗ ಒಂಚಿತ್ತುಳು ಬ್ಲಾಗ್ ಮಲ್ಲೆ ಜಂಕ್ಷನ್ ಸ್ಟಾರ್ಟ್ ಮಂತದ ಬುತ್ತೆ. ಸೊ ಅಂಚ ಅದು ದಾಯ ಪೊಕ್ಕಡೆ ಅವೇನು ಕಟ್ ಮಂತನು ಪಿರವರ ಕನ್ನಡ ಸ್ಟಾರ್ಟ್ ಮಂತನು ಪಿರ ನಡುಟೋರ ಪಾತ್ರೆಗ ಪಿರ ತುಳು ಬತ್ತು ಹೋಗ್ನು ದಾಯ ನೇಟೆ ಕಂಟಿನ್ಯೂ ಮಂತೆ. ಸೊ ಹೆಂಗೆ ಏಟ್ ಇಷ್ಟ ಹಾಕೊಂಡು ನಾನು ಐಟ್ ಮಂತೆ ಓಕೆನಾ. ಸೊ ಕೊರಿದಿತ್ತೆ ಖುಷಿಗೆ ಬೇಯೊಂದುಂಡು ಓಕೆ ಇತ್ತೆದಾದ ಪಂಡ ಇನ್ನು ಶನಿವಾರ ಅತ್ತೆ ಮುರಾನಿ ಗುರುವಾರ ಪಯ್ಯಗ್ ಯಾನ್ ಪಿರ ಒಂಜಿ ಮೂವಿಗೆ ಪೋದಿತ್ತೆ ಮೂವಿಗೆ ಪೋದಿತ್ತೆ ಯಾನ್ ಅವನ್ ವಾಯ್ಸ್ ಓವರ್ ನಿಂತಲೆ ಪನ್ಪೆ ಪೋಲೆ ಯಾನ್ ಮೂವಿಗೆ ಪೋದಿತ್ತೆ ನಾವು ಮೂವಿ ಎಂಚ ಉಂಡು ಪೂರ ಪನ್ಪೆ ಪೋಲೆ ತೂದು ಬಲ್ಲೆ ಯಾನ್ ಮೂವಿಗೆ ಪೋದಿತ್ತೆ. ಓಕೆ ಗುರುವಾರ ಪಿರವರ ಒಂಜಿ ಮೂವಿ ನೈಟ್ ಅಂಡು ಆಲ್ ಆಫ್ ಎ ಸಡನ್ ಪ್ಲಾನ್ ಮಂತದ್ದು ಎಂಕುಲು ಪಿದಡಿಯ ಬಟ್ ಎನ್ನ ಹಸ್ಬೆಂಡ್ಗೆ ಈ ಮೂವಿ ತುವರೆ ಮಸ್ತ್ ದಿನದ ದಿಂಚ ಆಸೆ ಇತ್ತನ. ಸೊ ಫೈನಲಿ ಎಂಕುಲಿನಿ ಪೋಯಿ ಅಂದ್ ಪಂಡೇರು ಅಂಚಾರ ಪಕ್ಕ ಮಾತಿರ್ಲ ಪಿದಡಿ ಇಲ್ಲದಕ್ಕೂ ಮಾತಿರ್ಲ ಪೋಯ ಈ ಮೂವಿ ತುವರೆ ಅಂಡ್ ದಿಸ್ ಟೈಮ್ ಕನ್ನಡ ಮೂವಿ ಅತ್ತು ತುಳು ಮೂವಿಗೆ ಪೋಯ್ನಿ. ಸೊ ಇತ್ತೆ ನಿಕುಲಿಗೆ ಡೆಫಿನೆಟ್ಲಿ ನಿಕುಲು ಅಂದಜಿ ಮಂತದ್ದು ಉಪ್ಪರ್ ಎಂಕುಲು ಓ ಮೂವಿಗೆ ಪೋತಾ ಅಂದು. ಸೊ ಎಂಕುಲು ಈ ಸಲ ಪಿರೋರ ಭಾರತ್ ಮೋಲಗ್ ಪೋಯ ಬೇಗನೆ ಪೋಯ ಒಂಚೂರು ಇಂಚನೆ ಪೊಕ್ಕಡೆ ಬೇಗ ಪೋಯ 6:15 ದಾದನ 6:30 ದಾದನ ಪೋಯ ಅಂಡ್ ಮೂವಿ ಇತ್ತೀನಿ 7:30 ಒಂಚೂರು ಬೇಗ ಪುದು ಟಿಕೆಟ್ ಪೂರ ಮಲ್ತದು ಒಂಚೂರು ಟೈಮ್ ಇತ್ತನತೆ. ಸೊ ಅಂಚಾದು ಈ ಟೈಮಡು ಒಂಜಿ ಎಲ್ಲಿಯ ಬ್ರೇಕ್ ತನಿಷಿಗೆ ಪೂರ ಬಡ ಒಂದಿತ್ತು. ಸೊ ಅಂಚಾದು ಈ ಬ್ರೇಕ್ಡ್ ಅಲ್ಪನೆ ಶಾಪ್ಸ್ ಉಂಡತೆ ಇತ್ಲ ಅಂಡ್ ಭಾರತ್ ಮಾಲ್ ಹಿಡಿತೆ ಐಡಿಯಲ್ಲ ಬೈದು ತಿರ್ತು ಗ್ರೌಂಡ್ ಫ್ಲೋರ್ ಐಡಿಯಲ್ ಉಂಡು. ಸೊ ಕೈತಲ್ ಏರ್ಲ ಇತ್ತಡ ಅಲ್ಪ ಪೀಚೈಡ್ ರಪಕ್ಕ ಐಡಿಯಲ್ ಬೋರ್ಡ್ ಒಂದು ಫೀಲ್ ಆಂಡ ಅಲ್ಪ ತಿರ್ತದ ಭಾರತ್ ಮಾಲ್ ಉಂಡು ನಿಕಲಿಗೆ ಗೊತ್ತುಪು ಬಟ್ ಆಂಡಲ ಇರೆಗ್ಲ ಗೊತ್ತಿತ್ತು ಚಿನ್ನ ಪಂಡೆ ಮೂಲೊಂಜಿ ಶಾಪ್ಡ್ ಯಾಂದಾಲ ತಿಂಜಿ ಎಂಕದಾಲ ಆತು ಬಡ ಇತ್ತುಜಿ ಬಯ್ಯದ ಪೂರ್ತಿ ಅನ್ ಕಡಿಮೆ ತಿಂಪುನು. ಸೊ ಅಂಚಾದಿ ಯಾನ್ ಪೊಕ್ಕಡೆ ಕುಲ್ದೆ ತನಿಷ್ and my mother-in-law they were eating. Okay, so time ittina karana ononji elle snack break and enkulitte wo movie baidini tupara
ಬೋರ್ತುಲೆ ಎಸ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ತುಳು ಮೂವಿ ಪಂಡ ಪಕ್ಕ ಎಂಟರ್ಟೈನ್ಮೆಂಟ್ಗೆ ದಾಲ ಕಡಿಮೆ ಇಜ್ಜಿ ತೆಲ್ಪಾರೆಲ್ಲ ನಮಕ್ ಮೂವಿ ಇಪ್ಪುನೆ ತುಳು ಮೂವಿ ಇಪ್ಪುನೆ ನಮಕ್ ಒಂಜಿ ಎಡ್ಡೆ ತೆಲಿಪಾರೆ ಎಂಟರ್ಟೈನ್ಮೆಂಟ್ ಕೊರರೆ ಸೊ ಮೂವಿ ಎಡ್ಡೆ ಇತ್ತನು ತೂಜಡ ರಪ್ಪ ಒಂಜಿ ಪೋದು ತುಲೆ ಆ್ಯಂಡ್ ಚಾಲಿ ಮೂವಿ ಪೋಯಿ ನಾನಿ ನೇಟು ಕುಲ್ದಿತ್ತು ಜತೆ ಸೊ ಅಂಚಾದು ನೇಟುಲ ಕುಲ್ದು ಒಂಜಿ ವಿಡಿಯೋ ದಿತ್ತೀನಿ ಫೋಟೋಲ ದಿತ್ತ ಓಕೆ ಮೂವಿ ಓವು ಒಂದು ತೂದು ಬರ್ತಾರತೆ ತೂದಿತ್ತು ಜಾಡ ಪೋದು ಪಕ್ಕ ಒಂಜಿ ಮೂವಿನ ಒಂಜಿ ತೂದು ಬಲೆ ಯಾನ್ ನನರ ಕಿಚನ್ಲೆ ಅಂಚಿಂಚು ಉಲಾಯ್ಪಿದೆ ಪೋಂದುಲೆ ದಯಪಣ ಒಂಜಿ ಬಾಜನ ಸಿಂಕುಡೋರಿ ಇದುಂಡು ತೆಕ್ಕರೆ ಬೊಕ್ಕ ಕೋರಿ ಬೇಯರೆದಿತ್ತೆ ಅವು ಪಡ ಖುಷಿನ ಕೋರಿ ಅವು ಎಂಕಲ್ಲ ಆತು ಖುಷಿನ ಕೋರಿ ಅವು ಖುಷಿನ ಕೋರಿ ಬೇಯರೆದಿತ್ತೆ ಅವು ಒಂಚೂರು ಆಯ್ಬುಕ್ಕನೆ ಅನ್ ರೂಮಿಗೆ ಪೋಪೆಂದು ದಾದ ಹಾಕೊಂಡು ಪಂಡ ಯಾನು ಬೇಯರೆದಿದ್ ರೂಮಿಗೆ ಪೋಂಡ ಓ ಆತೆ ಎನ್ನ ಕತೆ ಬೊಕ್ಕ ಎಂಕ ನೆನಪೇ ಪೂಜಿ ಮೂಲು ಬರ್ನ ಅದು ಬಾಜನ ಪೂರ ಪೊತ್ತದು ಪೋಯ್ ಬೊಕ್ಕ ಎಂಕ ಬೊಕ್ಕ ಸ್ಮೆಲ್ದು ಓ ಯಾನ್ ಕೋರಿದಿತ್ತೆ ಅಂದ ಆಪುಂಡು ಸೊ ಇಂಚೆನೆ ಸುಮಾರು ಸಲ ಬಾಜನಲ್ಲಿ ಪೂರ ಡಮಾರ ಅದು ಬೋತುಂಡು ಸೊ ಐಕೆ ಇತ್ತೆ ಡಮಾರ ಆಪುಂಡು ಎಂಕ್ ಇಷ್ಟ ಇಜ್ಜಿ ಹಂಚಾದು ದಾದ ಪಂಡ ಕೋರಿದ ಕೈ ಇತ್ತಲೇ ಉಳ್ಳೆ ಅವು ಬೇಯ್ಬೇಕು ಆಫ್ ಮಂತದ ಹಚ್ಚಿ ಪೋಪೆ ಬೇಕು ಒಂಜಿ ಬಾಚನ ಹೊರಿದನ ಒಂಜಿ ನುಪ್ಪುದ ಬಾಚನ ಐ ಮೀನ್ ಕೋಡಿದ ನುಪ್ಪು ಒಂಚೂರು ಹೊರಿದಿತ್ತನು ಐ ಮೀನ್ ಬೆಚ್ಚ ಮಂತದ ದಿಯೆ ಬಗ್ಗದ ದಿಯೆ ಸೊ ಬಾಚನ ಒಂಜಿ ಇತ್ತು ಪಿರ ಬೋಡಾಯ್ಕ್ ನುಪ್ಪುಲ ಪಾಡೋಡಿ ಅನ್ ಪಿರ ನುಪ್ಪು ಪಾಡೋಡಿ ಸಾರಿ ಅರಿ ಪಾಡೋಡು ಪಿರ ಅವೇ ಬಾಜನ ಐಗೋಸ್ಕರ ಬೆಕ್ಕೋಡು ಹಾ ಒಂದು ಕತೆ ಸೊ ತುಳು ಟೆನ್ಷನ್ ವ್ಲಾಗ್ ಮಂತೊಂದುಲ್ಲೆ ಐತೆ ಸೊ ಐತೆ ತುಳುದ ಬಗ್ಗೆ ಒಂಚೂರು ಪಂತ ಎಂಕ್ ಆತು ಪೂರ ಗೊತ್ತುಜಿ ಬಟ್ ತುಳು ಲಿಪಿ ಬೈ ಇತ್ತೆ ಗೊತ್ತಾತನತೆ ತುಳುತ ಲಿಪಿಲ ಉಂಡು ಅಂದು ಸೊ ಅಂಚಾದು ಯಾನು ಈರು ಮಾತಿರ್ಲ ನಮ್ಮ ಜೋಕ್ಲಿ ಮಾತಿರ್ಲ ತುಳು ಲಿಪಿನು ಕಲ್ಪಾಗ ನಮ್ಮಲ ಕಲ್ಪುದ ಆಯ್ನಾತು ಬೇಗ ದಾಯಪಂಡ ನಮಕಿತ್ತೆ ಯೂಟ್ಯೂಬ್ ನಾಡನ್ನು ತಿಕ್ಕೊಂಡು ತುಳು ಲಿಪಿ ಎಂಪಾಡುಂಡ ಪೂರ ಕಲ್ಪಾವೇರ ಅವಿನ್ ಪೂರ ಕಲ್ತದು ನಮ್ಮ ಪೂರ ನಮ್ಮನ ಜೋಕ್ಲೆಗ್ಲ ಕಲ್ಪಾಗ ದಾಯಪಂಡ ನಮ್ಮ ಕಲ್ಪವಲ್ಲ ಎಂಕಲ್ನ ಭಾಷೆದ ಲಿಪಿನ ಎಂಕುಲೆ ಕಲ್ತಿಜಿನ ತೆಂಗಲ ಜೋಕುಲೆ ಕಲ್ಪಾಯಿಜಿನ ಬೊಕ ಮಾರತ್ತೆ ಪೋಪೇರು ಜೋಕುಲೆಗ್ ದಾಯಪಂಡ ಎಂಚನ ತುಳುತ ಲಿಪಿ ಪೂರ ಶಾಲೆ ಪೂರ ಕಲ್ಪಾವ್ಜೇರು ಸೊ ಅಂಚಾದ ಅವಿನ್ ಮರತದೇ ಬಿಟ್ಪೇರು ಸೊ ಅಂಚ ಮಾತಿಲ್ಲ ನಮ್ಮ ಕಲ್ಪುಗ ನಮ್ಮ ಜೋಕುಲೆಗ್ಲ ತುಳು ಲಿಪಿನ ಕಲ್ಪಾಗ ಓದನೆ ಬರೀ ಪೂರ ಕಲ್ಪಾಗ ಓಕೆ ಪೂರ ನಮ್ಮ ಯೂಟ್ಯೂಬ್ ನಾಡನ ತಿಕ್ಕುಡು ಅವಿನ್ ಪೂರ ಕಲ್ಪುಗ ಓಕೆನಾ ಸೊ ಆತೆ ಇನ್ನಿತ ಚೋಟ ಆಯ್ನ ವ್ಲಾಗ್ ನಿಕಲಿಗೆ ಮಾತಿರಗ್ಲಿ ಇಷ್ಟ ಆದ ಪುನಃ ಡೈಲಿ ವ್ಲಾಗ್ಸ್ ಪಾಡರೆ ಆಯ್ನ ನಿಕಲಿಗೆ ಟ್ರೈ ಮಾಡ್ತೆ ಬಟ್ ನೀವು ತೂನ ಕಾಲ ಹೆಂಗ್ ಪಾಡ್ರೆ ಹಾಕಿ ಸೊ ತೂಲೆ ತೂದು ಮಾತಿರಗ್ಲ ಪ್ಲೀಸ್ ಶೇರ್ ಮಂತು ಬಿಡ್ಲೆ ಮಾತಿರಗ್ಲ ನಿಕುಲ್ ಶೇರ್ ಮಾಡ್ತಿನ ಮಾತಿರಗ್ಲ ರೀಚ್ ಆಪು ಜಸ್ಟ್ ನಿಕುಲ್ ಮಾತ್ರ ತೂಯಾರೆ ಆ ನೀರಿಗ್ಲ ರೀಚ್ ಆಪುಜಿ ಅವಳೇ ತಿಳ್ಕೊಂಡು ಖಾಲಿ ಒಂದೇ ಜನ ತುಂಡ ಎಂಕಲ ಬೊಕ್ಕ ಇಂಟ್ರೆಸ್ಟ್ ಬರ್ಬುಜಿ ಸೊ ಅಂಚಾದು ಮರಪಂದೆ ಎನ್ನ ವಿಡಿಯೋನು ಮಾತನಿಕಲ್ಲ ಕುಟುಂಬ ಸಂಸಾರದ ಕಲಿಕಲು ಸ್ನೇಹಿತರಿಗೂ ನನ್ನ ಫ್ರೆಂಡ್ಸಿಗೆ ಮಾತಿರಗ್ಲ ಶೇರ್ ಮಾಡ್ಪಲೆ ಬೊಕ್ಕ ಬೊಕ್ಕೊಂಜಿ ಡೌಟ್ ಇತ್ತು ನಿಂಗೆ ಲಾಸ್ಟ್ ಪಂದು ಉಡ್ಪೆ ಪ್ರಸಾದ ತುಳುಟುದಾದ ಪನ್ಪೇರು ಎಂಗ ಕಮೆಂಟ್ ಮಲ್ಲೆ ದಾಯ್ಪಂಡ ಏನ ದೊಡ್ಡ ಪ್ರಸಾದನು ಪುರುಸಾದ ಅನ್ಪನೊಂದಿತ್ತೇರು ಪುರುಸಾದ ಐ ಡೋಂಟ್ ನೋ ವೆದರ್ ಇಟ್ ಇಸ್ ಕರೆಕ್ಟ್ ಆರ್ ರಾಂಗ್ ಹೆಂಗ್ ಗೊತ್ತುಜಿ ಬಟ್ ಆದಾಯ ಚೊಪ್ಪನೊಂದಿತ್ತೇರು ಹೆಂಗ್ ಗೊತ್ತುಜಿ ಮೇ ಬಿ ಇಟ್ ಇಸ್ ಕರೆಕ್ಟ್ ವರ್ಡ್ ಕರೆಕ್ಟ್ ಪಲ್ಲೆ ಪ್ರಸಾದನು ಪುರುಸಾದ ಅನ್ಪನ್ಪೇರ ಆರ್ ಪನ್ಪೇರ್ ಪಂಡ ಕರೆಕ್ಟ್ ಉಪ್ಪು ಬಟ್ ಸ್ಟಿಲ್ ಲೆಟ್ ನೋ ಪ್ರಸಾದನು ತುಳುಟು ಕನ್ನಡಡು ಪ್ರಸಾದನು ತುಳುಟು ದಾದ ಪನ್ಪೇರ್ ಅಂತ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಅಂಡ್ ಪುರುಸಾದ ಕರೆಕ್ಟ್ ವರ್ಡ್ ಅವಳ ಎಂಕ ಪನ್ಲೆ ಅರೇಪ ಪನ್ನಗಲಿಂಗ್ ಕೂಡ ತಿಳ್ತೊಂದಿತ್ತ ಮಾತಿಲ್ಲ ಪುರುಸಾದ ದಾದೆ ದೊಡ್ಡ ಪುರುಸಾದ ಪನ್ಪರು ಅಂಚನೆದೆ ಅನ್ಪನ್ನೊಂದಿತ್ತೇರು ಓಕೆ ಅದೇ ರೀತಿ ವ್ಲಾಗ್ ನಿಕಲಿಗೆ ಮಾತಿರಗ್ಲಿ ಇಷ್ಟ ಆದ ಪುನಃ ಶೇರ್ ಮಾಡ್ತಾರೆ ಮರಪುಚ್ಚಿ ಬೊಕ್ಕ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಿತ್ತು ಟಕ್ಕ ಒಂದು ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲಿ ಪಿರತಿಕ್ಕು ಆಯ್ನಾತು ಬೇಗ ಕೊಂಚ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ತೊಟ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್